ಹಾಯ್ ಗಾಯ್ಸ್, ವೆಲ್ಕಮ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಮಾತಾಡ್ಲಿಂಚಿಲ್ಲ ಮಾತೆಲ್ಲ ಸೌಖ್ಯ ಅನ್ನಿರ್ತದೆ. ಇನ್ನು ಎರಡು ಲಾಂಗ್ ಮಲ್ತೊಂದಿಲ್ಲ ಇನ್ನು ಎಕಡತ್ತು ಕೊಡದ ಕರಿನೆಲ್ಲ ಒಗಡೆ ಬಂದಿತ್ತತೆ ಏನು ಚೌತಿಗೆ ಬೋಡು ಏರ್ಲಿಜ್ಜಿರು ಬಂದು ಏನಜ್ಜರು ಒತ್ತೆವಂತೆ ಎಡ್ದಕ್ಕ ಪೋಯಿ ಬಂಡಿರಮ್ಮ ಬುಕ್ಕ ಬೋರ್ಚಂಡೆ ಪಿರ ಪೋಯಿ ಬಂದು ಪಿದಾಡಿರು ಯಾನೊಂದಕ್ಕ ಅಮ್ಮ ಹೋಗೋದಿಲ್ಲ ಅಮ್ಮ ಬರತ್ತಂಜಿ ಇಂಚ ಫಸ್ಟ್ ಟೈಮ್ ಏನು ಊರುಡು ಅಂದರೆ ಫಸ್ಟ್ ಟೈಮ್ ಏನೊಂದು ಪ್ರೋಗ್ರಾಮ್ ಪೋಂಜಿಪ್ಪನ ಇಂಚ ನಾಟಕ ಮಾತ ಹೋದ ಬಟ್ ಇಂಚ ಅಷ್ಟಮಿ ಐದಕ್ಕ ಗಣೇಶ ಚತುರ್ಥಿ ಇಂಚ ನವರಾತ್ರಿ ಪೂಜೆ ಮತ್ತೆ ಪುನದ ಏನು ಬತ್ತದೊಂಜಿ ಮೂಜಿ 4 ವರ್ಷ ಅಂಡಿಡಿಗೆ ಅವರೆಲ್ಲ ಓದ್ತಜಿ ಇಂಚ ಅಮ್ಮಡೆ ಕಡ್ಕೊಂಡು ಬಂದಿತ್ತೆ ದಾದನ ಏನೊಂದು ಊರುಡು ಇತ್ತದ ಏನು ಪೋತುನ್ನೆಜ್ಜಿ ಇಂಕ್ಲೆಂತ ಬರ್ಪಿಜಾರು ಏರ್ಲ ಮೂಲೆ ಇಂಕ ಫ್ರೆಂಡ್ಸ್ ಎಲ್ಲ ಇಜ್ಜಿರು ನಂಡೆ ಐಕಮ್ಮ ಪಿದಾಡಿ ಇರ್ಬೇಕು ಏನು ನಾನು ಚೂರು ಉದಾಸೆ ನಾನು ಬೈ ಬೈ ನಾನು ಹೊಯ್ತೀರಿ ಅಂಚ ಹೋದಾಯ್ಬುಕ್ಕ ತುಕ್ವೇನು ತುಕ ಇತ್ತು ಗ್ರ್ಯಾಂಡ್ ಉಂಟು ಬಂದು ಸೊ ರಣಿ ಪ್ಯಾಂಪ್ಲೆಟ್ ತೋನಾಗ ಒಂದು ಇನ್ವಿಟೇಷನ್ ಕಾರ್ಡ್ ತೋನಾಗ ಮಸ್ತ್ ಗ್ರ್ಯಾಂಡ್ ಉಂಡು ಬಂದಾಂಡು ಗ್ರ್ಯಾಂಡ್ ಇಪ್ಪುಂದಾಂಡು ಅಂಚ ತೂಕ ಹೆಂಚುಂಡು ಬಂದು ಸೊ ಒಂಚೂರು ಫಾಸ್ಟ್ ಕೊಡು ಎಲ್ಲ ವೀಡಿಯೋನ ಅಲ್ಲಿ ಕಂಟಿನ್ಯೂ ಬಂತೆ ಗೈಸಂಕ್ಲ ರೀಚ ಒಂದು ಬತ್ತ ಒಂದು ಏತು ಅರ್ಜೆಂಟ್ ಬಿದ್ದಾಡು ಅಂತ ಏತು ಪಕ್ಕ ಬಿದ್ದಾಡ್ದು ಅಂದಿದ್ವಿ ಸೊ ಮೀತು ರಪ ಬಿದ್ದಾಡ್ದು ಬೇಗ ಬಿದ್ದಾಡ್ದ ಅಂಚೆ ನಮ್ಮ ಮೊಬೈಲ್ ಚಾರ್ಜಲ್ಲಿ ಇಜ್ಜಿ ಯಾನು ವೀಡಿಯೋ ಮನ್ಪೇರ ಮಾತ್ರ ನನ್ನ ಮೊಬೈಲ್ ಯೂಸ್ ಅಂತ ಓದ್ತೀರ ಮತ್ತೆ ಇಜ್ಜಿ ಸೊ ಒಂಚಿರ್ತಿಗೆ ಒಂದು ಬರೋಡತಿ ತೋಜಿಂಡು ಅಂಚ ಏನು ಅಲ್ಪ ದಿನ ಮತ್ತು ಕ್ಯಾಪ್ಚರ್ ಮಂತದ್ದು ಪಾಡ್ಬೆ ಗೈಸ್ ಎಂಕ್ಲ ಹೋಗಂದಿಲ್ಲ ಅಂದ್ರೆ ಬತ್ತನ್ನೇ ಇಚ್ಚಾವ ಸೊ ಎಂಕ್ಲ ಪೇಟೆಗೆ ಬರ್ತದೆ ಪೇಟೆ ಇರ್ತದೆ ತುಂಬ ಹೋಗಿಲ್ಲ ದಯಕೊಂಡ ಇದು ಅಲ್ಪ ಅಲ್ಲ ವೀಟಿ ಅನ್ಪೊಲಿ ಪಂಡೆ ನಡು ಚಾರ್ಜಲ್ಲಿ ಇಜ್ಜಿ ಬುಕ್ಕ ಆ ಪೇಟೆ ಬರ್ತದೆ ಈ ಪೇಟೆ ಪೊಂಡ ಅಂಡು ಬಂದು ಬುಕ್ಕ ಗೈಸ್ ಎಂಕ್ಲ ರೀಚ್ ಆಯ ಜನ ತಿಕ್ಕರಿತ್ತೇರು ಆಪದಕ್ಲು ಅಂಚ ಆರಡ ಪಟ್ಟಂಗ ಪಾಡು
विनुता विनुता हे सुरुत आलं अप्पू राईट ड्राइवर फैंस रही
ಇಂಕ್ಲ 2 ಜನ ಪೋದು ಬತ್ತಾ ಒಂದು ಗಣೇಶ ವಿಸರ್ಜನೆಗೆ ಪೋದು ಒಂಜಿ ಗಂಟೆನ ಅದನ್ನು ಇತ್ತಾತಿ ಬುಕ್ಕ ಸೀದಾ ಬತ್ತ ಅಮ್ಮ ಪೋಯ್ ಬಂದಿರು ಬುಕ್ಕ ಏನೋ ಮೊಬೈಲ್ 14% ಚಾರ್ಜ್ ಇತ್ತನ 14% ವಿಡಿಯೋ ಮಲ್ತಿತ್ತು 2% ಅಂಡ್ ಅಂಚೆ ಚಾರ್ಜ್ ಇಲ್ಲ ಜನ ಬುಕ್ಕ ಬನ್ನಾಗ ಇದು ಕುಡ್ಡು ಅಂತ ಬರೋಡವು ಬಂಡತ್ತು ಹೆಂಗ್ಲ ಇಂಚಿಗೆ ಲೈಟ್ ಪಾಡ್ತಿದ್ದೀರು ಅಂಚ ಕುಡ್ಡು ಅಂತ ಬರೋಡವು ಬಂಡತ್ತು ಬುರುಂಟ ಕಾಣಿಕ್ಕೆ ಬುರುಡತಿ ಅಂಚ ಇದು ಪೊಯ್ ಬಂಡು ಒಯ್ತಾರೆ ಇಂಕ ಮನಸ್ಸಿತ್ತಂದ್ರೆ ಬುಕ್ಕ ಡಿ ಜೆ ಮತ್ತೆ ಏನಾಗ ಅಲ್ಲಿ ಇಂತ ಬಂದ ಒಂದಿತ್ತಂದ್ರೆ ನಾನು ನೆಕ್ಸ್ಟ್ ಟೈಮ್ ಪೋಯಿ ಇಂದು ಬಂದಿರು ಅಂಚ ಯಾನೊತ್ತೆ ಅಂತದೆ ನೆಕ್ಸ್ಟ್ ಟೈಮ್ ಪೋಡಿಂದು ಅಂಚ ತುಕ ನೆಕ್ಸ್ಟ್ ಟೈಮ್ ಆಪಂಡ ತುಕ ಬದುಕ ಸಿಗ್ತಾನೆ ಓಪುನ ಜನಜ್ಜಿ ಸರ್ತಿ ಗರ್ದುಂಡು ಒಂದು ಮೂರ ನೀರು ಪಂದಿತ್ತಿರು ಸೊ ಅಂಚ ಯಾನ ಗೌಜಿಪ್ಪು ಬಂದೆಂತೆ ಬುಕ್ಕ ಅಲ್ಪ ಪೋತಾನಕ ಅಕ್ಲು ಮತ್ತೆ ಪಂಡೊಂದುಲಿರು ಸೊ ಏಪಲರ್ಲ ದಾಲಿಜ್ಜಿ ಸರ್ತಿ ಭಾರಿ ಕಮ್ಮಿ ಇಂದು ಪಂಡ ಕರಿ ಸರ್ತಿ ಮತ್ತು ಗೊಂಬೆ ಅವು ಮತ್ತು ಇತ್ತನಿಗೆ ಬೇತಲ್ಲ ಅವು ಮತ್ತು ಸೊ ಈ ಸರ್ತಿ ಅವು ಇಜ್ಜಂಡಿಗೆ ಅಂಚ ಆತ ಗೌಜಿಜ್ಜಂಡು ಪಂಡು ಒಯ್ತಿರು ದಾಲಿಜ್ಜಿ ನನ್ನ ಒಯ್ತಿರು ಅಂಚ ಐಕ ತುಮ್ಮನ ಸರ್ತಿ ಮತ್ತು ಭಯಂಕರ ಗೌಜಿತ್ತನಿಗೆ ಸೊ ಬುಕ್ಕ ಮುರಣಿ ಇದಾಯ್ತ ಒಂಜಿ ಒಂದಿತ್ತನು ಇದಾಯ್ತ ಸ್ಪರ್ಧೆ ಹೌದಾದ ಪಂಡ ಗಣಪತಿನ ವಿಗ್ರಹ ಮಲ್ಪುನ ಅಂಚ ಅದಿಪ್ಪುಡು ಮೂರ್ತಿ ಮಂತನ ಪಂಡ ಮಣ್ಣುಡೆ ಅದಿಪ್ಪುಡು ಇದು ಸ್ತಬ್ಧ ಚಿತ್ರ ದಾಯ್ತ ನಾ ಪಂಡೇರಿ ಅದನ್ನು ಏನೋ ಒಂದಿಟ್ಟು ಇನ್ವಿಟೇಷನ್ ಕಾರ್ಡ್ ಅಂತ ಓದಿತ್ತೆ ಅಂಚ ಐಕ್ ಫಸ್ಟ್ ಪ್ರೈಸಿಗೆ 25,000 ಸೆಕೆಂಡ್ ಪ್ರೈಸಿಗೆ 90 ಇತ್ತು ಅಂಚ ಐಕ ಮಾತ ಬಾಡದಿರೋದನ್ನ ಕರಿಸತ್ಯ ವಿಜ್ಜಂಡ ಅದನ್ನು ಅಂಚ ಐಕ ಖರ್ಚಿ ಪಾಡಿರೋದನ್ನ ಅಂಚ ಅದಿಪ್ಪು ಓಕೆ ಗೈಸ್ ಇನ್ನಿತ ಈ ಒಂಜಿ ವಿಡಿಯೋ ನಡೆಗನ್ ಮಂತಂದಲ್ಲಿ ವಿಡಿಯೋ ಅಲಾಂಡ ಇಷ್ಟ ಆದಿತ್ತು ಒಂಜಿ ಲೈಕ್ ಮಾಡ್ಲಿ ಅಂಚನೆ ಸಬ್ಸ್ಕ್ರೈಬ್ ಮಾಡ್ಪಂದು ನಮ್ಮ ಚಾನಲ್ ಒಲಾಂಡ ತೊಗೊಂಡಿತ್ತು ಸಬ್ಸ್ಕ್ರೈಬ್ ಮಾಡ್ಲಿ ಓಕೆ ಇನ್ನಿತ ವಿಡಿಯೋ ನಡೆಗನ್ ಮಂತಂದಲ್ಲಿ ಓಕೆ ಟೇಕ್ ಕೇರ್ ಬಾಯ್